ದೀದು ಇಂಚ ಮೊಬೈಲ್ ದಿಂದ ಪೊಡಿ ಆಟ ಚೋರಿ ಇತ್ತನ ಒಂದು ಒಲ್ಲದಿ ನೀನು ಜೋಕ್ಲು ಅಲ್ಲ. ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲರು ಮಾತೆರ್ಲ ಸೌಖ್ಯ ಅಂದೇನುವೆ ತುಲೆ ನಾನು ಮಾಮಿನವಳುಲ್ಲೆ ಮಾಮಿ ಚಾವ್ದು ಇದು ಕೊರಿಯರು ಚಾ ಪರಿಯೆ ಮತ್ತೆ ಒಂಚೂರು ಬೇಲೆ ಉಂಟೆಂಕ್ಲಿ ಬೇಲೆ ಅನ್ಪರ ಹೋದಿಲ್ಲ. ಚಿಪ್ಸ್ ತಿಂದೆ ಇಜ್ಜಿರ್ನ ಇಚ್ಚಿ ಎನ್ನನೆ ಅವನುಂಡು ಮೊದಲು ಪುಚ್ಚೆ ಇಂದಕ್ಕೆ ಪೇರ್ಕೊರ ಅಂತೋಳು ಇತ್ತೆ ಇಂಚಿ ಬತ್ತೋಳು ಎನ್ನ ಇನ್ನು ವೀಡಿಯೋ ಮನ್ಪುಗ ಅದೆನ್ನೆ ಇತ್ತೆ ಮೂಲು ಬತ್ತೋಳ್ದು ಜೋಕ್ಲೇನು ಬುಡ್ದು ಬತ್ತೋಳು ಒಂದು ಒಲ್ಲದಿ ನೀನು ಜೋಕ್ಲು ಅಲ್ಲ ಜೋಕ್ಲು ಅಲ್ಲ ಒಲ್ಲ ಜೋಕ್ಲು ತುಲ್ಲಾರು ಪೋಪೆ ಪೋಯ್ತುಕ ಜೋಕ್ಲೇನ್ ತುಕ ಮೂಲುಲ್ಲ ಇತ್ತೆ ಚೂರು ಮಲ್ಲಾತ ಅಂಚಿಂಚಿ ಪೋಪಗೆ ಪಿದಾಯಿ ಪೂರ ಒಂದು ಸೇಲಾತ ಪೂರ ಕೊರ್ಪೆರ್ಗೆ ಮಾಮು ಪೂರ ಬಾಯೇ ಮಾತ್ರ ಗಲೀಜ್ ಅಲ್ಲ ಸುಂಪುನು ಎಂಕಲ್ನ ಬೇಲೆ ದಾದ ಪಂಡ ನೆಟೆ ಪೂರ ಮಡಲುಂಡು ಐನ್ ಕೊನೊಂದು ಪಾಡ್ಗಾಂದಿ ಅಕಡೆ ತೆಡಿಲ್ ಬರೋಂತುಂಡು ತೆಡಿಲ್ ಬಂದಾಗ ಎಂಕಲ್ ಬರ್ಸ ಬರ್ಪುಣ ಅಂದೇನ್ಯ ಇತ್ತೆ ತೆಡಿಲ್ ಓಡೆ ಮೈ ಕಾಂಡೊಂದಿಜ್ಜಿ ಚೈತೆ ಪೂರ ಕಟ್ಟದು ಬೊಕ್ಕ ಕೊನೊಂದು ಪಾಂಡು ಆಮಿ ಕಟ್ಟದು ಕೊರಿಯರು ಕಾರ್ಲ ಒಂಜಿ ಕಟ್ಟಕಂತ ಪಾಡಿರು ಒಂಜಿ ಕಟ್ಟಗೆ ಆನು ಅಂತ ಪಾಡಿಯ ಒಂದು ಪೊಡಿ ಆಟ ಚೂರು ಇತ್ತನ ಅಂಚ ಒಂಜಿ ಬೇಲೆ ಆಂಡು ಬರ್ಸ ಬರ್ಪುನ ಆಟನೆ ಉಂಟು ಮೋಡ ಆತು ತೋಟದಾಪುನ ಪೂರ ಬೈಯದವ್ರತ್ತ ಬೇಲೆ ಅದು ಇತ್ತೆ ಉಳ್ಳಾಯಿ ಬೈದೆ ಕತ್ತಲೆಲ್ಲ ಆಂಡು ಉಳ್ಳಾಯಿಡಿತ್ತೆ ಕಜಿಪ್ ಮಂತೊಂದುಲ್ಲೆ ಕಜಿಪು ಕೋರಿ ನಿಕ್ಲೆ ತೂದಿಪ್ಪರ್ ಲಾಸ್ಟ್ ಟೈಮ್ಲ ವೀಡಿಯೋ ಪೂರ ಪಾಡ್ದೆ ಕಡೆದು ಪೂರ ಆಂಡು ನನ್ನ ಕಜಿಪ್ ಮನ್ಪೊಡತ್ತೆ ಇಂಬೆ ಒರಿ ಅರಂಟೊಂದುಲ್ಲೆ ಕಡ್ದಿಂಚಿ ತಿರ್ತು ಸರ್ಕಸ್ ಮಿತ್ತೋರ ತಿರ್ತೋರ ಕೋರಿಕಂತಂಡು ಅಂಚೆನೆ ಮೆನ ಅವಸ್ಥೆ ಅಂಚ ಇತ್ತೆ ರಪ್ಪ ಆವೋಡು ಕೊಡ್ದ ಕಜಿಪು ಕಡೆದು ಪೂರ ದೀತೆ ನಾನು ಒಂಜಿ ತಾರ ಇಪ್ಪಿದ ಪೇರ್ದೆಕ್ಬೋದು ಅಂದರೆ ಸಾರು ಮನ್ಪುನು ರೊಟ್ಟಿ ಉಂಡು ಅಂಗಡಿದ ಅಂಚ ಈಗ ತೂತಾರತ್ತ ಕೋರಿ ರೆಸಿಪಿದ ವೀಡಿಯೋ ತೂತು ಜರ್ಂಡ ಪೋದು ತೂಲೆ ಪಾಡ್ದೆ ನಾನು ಮಸ್ತ್ ಟೈಮ್ ಆಂಡ್ ಮಾತ್ರ ಪಾಡ್ದು ಅಂಚ ಐತೆ ಕಜಿಪ್ ಮನ್ಪುಗಾರ ಬರಪ ನೀರುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಚಕ್ಕೆ ಪೂರ ಪಾಡ್ದು ಫ್ರೈ ಮಾಡ್ಕೊಂಡುಲ್ಲೆ ಕೋರಿ ಬೇಯೊಂದು ಬರ್ತುಂಡು
ಏಪುರ ಇಂಚ ಅರೆಪ್ಪು ಪಾಡೋಡು ದುಂಬೆ ಇಂಚ ರಡ್ಡು ತುಂಡು ಪೀಸ್ ದಿದ್ದು ತಿನ್ಪಾರು ಯಾನ್ ತಿನ್ಪ ಸೋಕಾಪು ನೀ ಬೆಚ್ಚುಂಡು ഒരു ഗുട്ടൊന്നുമില്ലേ അന്നരപ്പണ വീട്ടും ഉണ്ടു മറയാ ഒരു റെഡിയാണ് ಸಾರು ರೊಟ್ಟಿಗಿಂಚ ಸಾರು ಮಸ್ತ್ ಶೋಕ್ ಹಾಕೊಂಡು ತಾರಾಯ್ದ ನೀರು ತೆತ್ಪಾಡು ತಾರಾಯ್ದ ಪೇರು ತೆತ್ಪಾಡು ಸರ್ ಇನ್ನೊಂದು ವಿಡಿಯೋ ಪಾಡೋದು ಒಂದು ಅಪ್ಲೋಡ್ ಪೂರ ಮಾಡ್ತಿದ್ದೆ ತಮ್ಮನೆಲ್ಲ ಹಾಕಿಜಿದ್ದೆ ದಾದ ಅಂತ ಗೊತ್ತಿಚ್ಚಿ ವಿದೌಟ್ ತಮ್ಮನೇಲಿ ಪಾಣ್ಣ ರಪ್ಪ ಒಂದು ಎಡಿಟ್ ಮಾಡ್ಕೊಂಡು ತಮ್ಮನೆ ಇಂಚಿದ ಬಾಜನ್ ಕರ್ಲ ಫ್ರೆಂಡ್ಸ್ ಕೊಡೆ ರಾತ್ರಿ ವಿಡಿಯೋ ಅಡೆಗೆ ಬಂದ್ ಮಾಡ್ತೆ ಮನ್ಪರಾಯ್ತು ವಿಡಿಯೋ ಅಂಚ ಒಂದು ಆಯ್ತಾ ನೆಕ್ಸ್ಟ್ ಡೇ ಬೈಯಾಡು ಇತ್ತು ತುಳಿ ನೀ ಎನ್ವೈರ್ಮೆಂಟ್ ಬೇತೇನೆ ಉಂಡು ತೆದಿಲು ಬರೋಂದುಂಡು ಬರ್ಸ ಪನಿ ಪನಿ ಬರೋಂದುಂಡು ಇತ್ತೆ ಬತ್ತದು ಮೆನ್ ಬುಂಡು ಚೂರೆ ಬುಡ್ನಿ ಜಿಂಡಾಯ ಅಂಚ ಪೋಯಂಡ ಬೊಕ್ಕ ಬರ್ಪುನೆ ಇಜ್ಜಿ ಲೆತ್ತಂಡಲ ಕೆಬಿ ಕೇನ್ನೆ ಇಜ್ಜಿ ಹಂಗೆ ನೆಟೇನೆ ಒಂಜಿ ರೌಂಡ್ ಪೋದು ಬತ್ತೆ ರಪ್ಪ ಒಂಚೂರು ಅಂಚಿ ಪೋದು ಬತ್ತೆ ಬೊಕ್ಕ ಕಟ್ಟಿ ಅಂದ ಪತಂ ಪೋಂಡಲ ಎಂಕೊಂತ ಟೈಮ್ ತಗೊಂಡು ಅಂಚ ರಪ್ಪ ಕಟ್ಟದು ಬಿಡ್ಲಿ ಕಿತ್ತ ಬೆಚ್ಚ ಬುಟ್ಪು ಜತ ಅಂದು ಚ ನನ್ನ ಚಾ ದಿ ಹೊಡಿಯಾನ ದೀಪ ಚಾ ದಿಯರೆ ಬನ್ನಗ ಹೊರಿ ಅಂತುಲಿ ಆಯ್ನೆ ಚಾ ದೀಪೆಗೆ ದೀಪನೈ ದೀಪನ ಚಾ ಪೇರುಂಡು ಗೊತ್ತುಂಡು ಓಡೆಗು ಒಲ ಒಲ ಓಡೆದ ಒಂತೆ ಕಜಿಪುಂಡು ಕೋರಿದ ಐನೆ ಬೆಚ್ಚಾಡ್ದಿದ್ದಾನು ಹೂ ಇನಿಕ್ಯಾವು ಉಂದೆ ಕಜಿಪು ಸೊ ಇನಿ ಕಜಿಪ್ ಮನ್ಪುನ ಬೇಲೆ ಇಜ್ಜಿ ಇಂಬೇವ್ರಿ ಬುಲ್ತೋಂದೆ ರಡ್ಡು ಜನ ಉಳ್ಳೇರು ಕೋರೆಗೆ ಬೊಲ್ಪೋನು ನಿಕ್ಕ ಮಂದು ನಾವು ಮೋಲ್ತಲೆ ಮೊಲೆ ಯಾರು ಗುರ್ತದಿಕ್ಕ ನನಗೆ ಕಿನ್ನಿಲ್ಲ ನಪ್ಪ ಅಲ್ಲಿ ಇಡೇಗೆ ಬರ್ಪು ಒರೋರ ನನ್ನ ಫ್ರೆಂಡ್ ಅವಳು ಜೋಕ್ಲೇನು ಬಿಡ್ದು ನಿಕ್ಲಿ ಇಡೇ ಬರ್ಪನಂತ ಕೋರಿ ತಿನ್ರೆ ಅಂದು ಅಂದಿಯೇ ಎಂಗ್ಲೆ ಕೋರಿ ಕೊರ್ಲೆ ಕೋರಿ ಪಾಡ್ಲೆ ಐಟ್ ಹಾಲು ಮನಿ ಪುಜೋಲ್ದಾಲ ಇಚ್ಚಿ ಪಾಂಡ ತಿನ್ಪೋಲು ಕೆಲವರು ಬುಲ್ಪೋಲು ಇಂಬೆ ಉಂಡತ್ತ ಬುಲ್ಪರೆ ಪತ್ತಿನಾಯೇ ನಾನು ಇದು ವೈಟ್ ಬರೋಂದಪ್ಪ ಅಲ್ಲ ಬುಲ್ಪರೆ ಪತ್ತಿನಾಯೇ ಬುಡ್ಪುಜೆ ಕೋರಿತ ತುಂಡು ಪೋಡ್ನೆಟ್ಟ ಮಾಡುಜಿ ತುಲೆ ಆ ಜರೆಲ್ಲ ಆತಜಿ ಗೊಬ್ಬೆ ಮಾಡೋದುಲ್ಲೇರು ಮೀಲ ಅಂದ್ ಕತ್ತಲೆ ಆಂಡೆ ಎಂಚ ತುಲಿ ಇದು ಬರ್ಸದ ಕತ್ತಲೆ ಆ್ಯಕ್ಚುಲಿ ಒಕ್ಕ ಕರೆಂಟ್ ಇಲ್ಲ ಇಚ್ಚಿ ಇಂಚಿದು ಇನಿ ದಾರ ಮನ್ಪುಂದಾದ ಅಂದು ಗೊತ್ತಾ ಒಂದಿಚ್ಚಿ ಅಂಚ ಬಿಗ್ ಬಾಸ್ ಶುರು ಆತಂಡಿ ಈ ಸರಿತ ಪೋಯಿ ವರ್ಷ ಅಂತೆ ಅನ್ನು ಫುಲ್ಲು ತೂತೆ ಓಲ ಮಿಸ್ಸೆ ಮಂದೆಜಿ ಇದ ಪಂಡ ರೂಪೇಶ್ ಶೆಟ್ಟಿ ಅನ್ನ ಫೇವ್ರೇಟ್ ಇತ್ತಿನ ಈ ಸರಿ ಎಂಕ ಕೋಡೆನೆ ತೂವರೆ ಆತಿಜಿ ಕೋಡೆ ಕರೆಂಟ್ ಇತ್ತುಂಡು ಬರ್ಸ ಬರೋಂತುಂಡು ಬರ್ಸ ಬರ್ತದೆ ಅವು ತೋಜೊಂದೇ ಇತ್ತಿಜಿ ಬೊಕ ಈ ಸರಿ ಒರ್ಂಬರೆಕ್ ದೀತೇರಿ ಅನ್ನ ಜೆಪ್ಪುನ ಟೈಮು ದೀತೇರಿ ದಾಯಿಂಚ ಮಂದೆರ ಗೊತ್ತಿಜಿ ಯಾನ ಆಂಡಲ ಟಿವಿ ತೂವರೆ ಆಪುಜಿನ್ ಆಯ್ಜಿಂದಲ ನೆಟ್ ತೂವಂತೆ ಜಿಯೋ ಸಿನಿಮಾ ಆ್ಯಪ್ ಐಟ್ ಜಿಯೋ ಟಿವಿ ಐಟ ತೂವಂತೆ ಈ ಸರಿ ಜಿಯೋ ಸಿನಿಮಾ ಆ್ಯಪ್ ಅಂದು ಉಂಡು ತೋಜುಂಡು ಅಂಚ ಈ ಸರಿ ತೂವೋಡು ಏರೇರು ಉಳ್ಳೇರು ಅಂತ ನಿಕ್ಲು ಪೂರ ತೂಪರ ಬಿಗ್ ಬಾಸ್ ಯಾನ್ ತೂವಂತೆ ಯಾನ್ ನೋಡ್ರಿ ರೂಪೇಶ್ ಶೆಟ್ಟಿ ಪುನ ಸೀಸನ್ ಮಾತ್ರ ಫುಲ್ಲು ತೂತುನು ಬೊಕ್ಕ ದುಂಬುದಲ ತೂತುಜಿ ಬೊಕ್ಕದ ಒಂದಿದೆ ನೆಕ್ಸ್ಟ್
ಅಂಚ ತುಕ ಕರೆಂಟ್ ಬರಡು ಆಂಡ್ ಮೀದು ಪೂರ ಆಂಡ್ ಇತ್ತೆ ಅನ್ನಿಕ್ಲೆಗೊಂಜಿ ತೋಜಾರೆ ಅಂದಿತ್ತೆ ಪಂಡ ಇಂಕೊಂಜಿ ಕಮೆಂಟ್ ಬತ್ತಿತ್ತಡು ಇರ್ನ ಇರ್ ಆರ್ಡರ್ ಮಂದಿನ ಸ್ಟಿಕ್ನು ತೋಜಾಲೆ ಎಂದ್ ತೋಜಾಲೆ ಐತ ಲಿಂಕ್ ಸೆಂಡ್ ಮನ್ಪುಲೆ ಎಂದ್ ಯಾನ ಇಟ್ಟು ಲಿಂಕ್ ಪಾಡ್ದಿಜಿ ವಿಡಿಯೋಡು ದಾಯಪಂಡ ಒಂದು ಯಾನ ಓಪನ್ ಮಂತ್ ತೂನಗ ಪೂರ ಎಡ್ಡೆ ಇಂಕ ಶೋಕು ಉಂಡು ಉಂದೆ ಆಂಡ ಇತ್ತೆ ಯೂಸ್ ಮನ್ಪುನಗ ಉಂಡತೆ ಒಂದು ಇಂಚ ಓಕೆ ನಮ್ಮ ಇಂಚ ಲಾಂಗ್ ಇಂಚ ಪತ್ತುಲೆ ಅಂಚ ಓಕೆ ಇಂಚ ತಿರ್ತ್ ನೆಲಕ್ ಸ್ಟ್ಯಾಂಡ್ ದೀದ್ ಇಂಚ ಮೊಬೈಲ್ ದಿಂಡ ಮೊಬೈಲ್ ಅಡೆಗೆ ಡಮ್ಮ ಬೂರುಂಡು ಅವು ನೆಕ್ ವೆಯ್ಟ್ ಆಪುಂಡು ಬೊಕ ನಮ್ಮ ಒಲ್ಪಲ ಕಲ್ಲದ ಅಲ್ಪ ಮಿನಿ ದೀಯಂಡ ಕಲ್ಲದ ಮಿತ್ತು ಬೂರ್ದು ನಮ್ಮ ಮೊಬೈಲ್ ಮಿನಿ ಪೋಂಡ ಐತೆ ಅದಕ್ಕೋಸ್ಕರ ಯಾನು ಲಿಂಕ್ ಪಾಡಿಜಿ ಇಂಕ ಅವು ಆ್ಯಕ್ಚುಲಿ ಫಸ್ಟಿಗೆ ಲಿಂಕ್ ಪಾಡಂದಿನ ಯಾನು ಇಂಚ ಇಂಕ ನೆನಪೇ ಇಚ್ಚಾಂಡು ವಿಡಿಯೋಡು ಪಂತದ ಯಾನ್ ಲಿಂಕ್ ಪಾಡ್ವೆ ಅಂದ್ ಪಾಡ್ದು ಜತ ಅಂದಿತ್ತುಂಡು ಮಂಡೆಡ್ ಸೊ ಬೊಕ್ಕ ನೆನ್ನೆ ಯೂಸ್ ಮನ್ಪುನಾಗ ಎಂಕ ಆಂಡ್ ದಾಯ ಪೊಕ್ಕಡೆ ಲಿಂಕ್ ಪಾಡ್ದು ಯಾನ್ ದೆತ್ತೊಂದು ಪಂಡ ಎನ್ನ ಮೊಬೈಲೇ ಬೂರ್ದುಂಡು 2-3 ಸಲ ಬೊಕ್ಕ ಕೂಡ ನಿಖಲ್ ದೆತ್ತೊಂದು ನಿಖಲೆಗ್ಲ ಅಂಚನೆ ಆಪುಂಡು ದಾಯಗಂದ ಪಾಡಿಜಿ ಅಂಚ ಐಟ್ ಒರ್ತಿ ಕಮೆಂಟ್ ಪಾಡ್ದಕ್ಕೆ ಏಂದೇರು ಆಯ್ತಾ ಲಿಂಕ್ ಸೆಂಡ್ ಮನ್ಪುಲೆ ಎಂದ್ ಯಾನ್ ಆಯ್ತಾ ಲಿಂಕ್ ಪಾಡುಜಿ ದಾಯ ಪಂಡ ಅವು ಎಂಕ್ ಇಷ್ಟ ಆಯ್ಜಿ ದಾದಾನ ಬೊಕ ನಿಖಲ್ ಲೈನ್ ದೆತ್ತೊನೊಚ್ಚಿ ನಿಖಲ್ ಬೇತೆನೆ ತೂಲೆ ಐಟ್ ಯಾನ್ ಪಂತೆ ಎಡ್ಡೆಂಡು ಉಂದು ಅಪ್ಪಗೆ ಹೆಂಗೆ ಎಡ್ಡೆಂದೆ ಅನಿಸ್ತುಂಡು ಪಂಡ ಯಾನ್ಲ ಜಸ್ಟ್ ಓಪನ್ ಮಂತಿನ ಆತ್ರ ಓಪನ್ ಮಂತ್ ಜಸ್ಟ್ ಹೊರಗೆ ದೀದು ತೂದಿತ್ತೆ ಸೊ ಅಂಚ ಅವು ಒಂಜಿ ಪನರ್ ಇತ್ತುಂಡು ತೂಲೆ ನಿಕ್ಲೆಗೆ ತೋಜಾವೆ ಒಂದು ತೂಲೆ ನಮ್ಮ ಇಂಚ ದೀನಗ ಆ್ಯಕ್ಚುಲಿ ಒಂದು ಮೂಜಿ ಕಾರ್ಲ ಇಂಚ ಉಂದಾವೋಡು ಒಂದೇ ಇಂಚ ಆಪುಂಡು ಬೊಕ ಇಂಚ ಅಲ್ಗುಂಡು ಬೊಕ ಒಂದು ತಿರ್ತುಡತೆ ಇಂಚ ಮಿತ್ತು ಒಯ್ತದ ಮೊಬೈಲ್ ಮಿನಿ ದೀಯಂಡ ಇಂಚ ಮಂತುಂಡ ಯಾವ ಬೂರುಂಡವು ಸೊ ಒಂದು ನಿಕ್ಲೆಗ ಆತೊಂಜಿ ಇಂಚ ಮಂತಿ ದಿಯೋ ಅಂತೆ ಯಾನೆ ಕೈಟ್ ಇಂಚ ಮಂತದು ಎಂಚ ಆಂಡಲ ದೀ ಒಂದಿತ್ತೆ ಆಂಡಲ ಒಂತೆ ಪೊರ್ತು ಉಂತುದು ಬೊಕ್ಕ ನೆಟೆ ನಮ್ಮ ದೀಪ ನೆಟೆ ಮೊಬೈಲ್ ವೆಯ್ಟ್ ಉಂಡತೆ ಇಂಚ ದಂಗುಂಡು ಒಂಚಿ ವೆಯ್ಟ್ ಉಂಡು ಅಂಚಿ ದಂಗುಂಡು ಇತ್ತೆ ತುಲೆ ಜಸ್ಟ್ ಯಾನ್ ಇಂಚ ಮಂತೆಂಡ ಅವು ದಂಗುಂಡು ಅಂಚ ಸೊ ಒಂದು ಬೊಡ್ಚಿಂದು ಬೊಕ್ಕ ಒಂದು ಪೂರ ಎಡ್ಡೆಂಡು నేను ಬ್ಲೂಟೂತ್ ವರ್ಕ್ ಆಪುಂಡು ನಮಕ್ ಫೋಟೋ ದೆಪ್ಪೊಲಿ ಬೊಕ್ಕ ಉಂದುಲ ಎಡ್ಡೆಂಡು ನೆಟೆ ಮೊಬೈಲ್ ತಿಕ್ಕದು ಇಂಚ ನಮಕ್ ಮನ್ಪೊಲಿ ಇಂಚ ವಿಡಿಯೋ ಪೂರ ಮನ್ಪೊಲಿ ನೆಟೆ ತಿಕ್ಕಾದ ಅವು ಇಂಚ ಸ್ಟ್ಯಾಂಡ್ ಮಾತ್ರ ಉಂತುಜಿ ಅದಕ್ಕೋಸ್ಕರ ಯಾನು ಲಿಂಕ್ ಬೊಕ್ಕ ಪಾಡಿಸಿ ಅಂಚ ಅವೇ ಒಂಜಿ ಪಂಡ್ರೆತ್ತೀನಿ ಬೊಕ್ಕ ಇನ್ನಿತ ಲಾಗಡ್ ದಾಲ ಇಚ್ಚಿ ನನ್ನ ತೋಜಾರೆ ನನ್ನ ಇಂಕುಲು ಉಣ್ಪುನ ಜೆಪ್ಪುನ ಸೊ ನಿಕುಲ ಉನ್ಲೆ ಜೆಪ್ಪುಲೆ ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮಂತಂದಿರ್ಲೆ ಬಾಯ್ ಟೇಕ್ ಕೇರ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ